ಮಾತೆರ್ಲ ತಾಟಿ ಪಟ್ಟದು ಒಂದು ಅಭಿನಂದಿಸೋಡು ಮಾತೆರ್ಲ ಪತ್ತು ನಿಮಿಷದ ವಿಷಾದ ಉಂಡು 10 ನಿಮಿಷದ ಒಂಜಿ ಕಾರ್ಯಕ್ರಮ ಉಂಡು ಐಕೆ ಮಾತಾ ಭಗವಾನ್ ಭಕ್ತರ ವಿಷಾದ ಸೂಚಿಸೋದ್ರೆ ಭಗವಾನ್ ಭಕ್ತರೇ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪಿನ ಆಶೀರ್ವಾದ ನಟ್ಟೊಂದು ಅಂಚನೆ ಗ್ರಾಮ ದೇವರನ್ನ ಶ್ರೀ ಸೋಮನಾಥೇಶ್ವರ ದೇವರನ್ನ ಮನಸಾರ ಸುಗಿತೊಂದು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ಬಯಲಾಟ ಸೇವಾ ಸಮಿತಿ ಪಾವೂರು ನೆತ್ತ ಒತ್ತಿ ಹಿಡಿದು ಕರಿನ 4 ವರ್ಷದ ಬೊಕ್ಕ ಒಂದು 5ನೇ ವರ್ಷದ ಸೇವೆದಾಟ ಈ ಪಾವೂರು ಗ್ರಾಮಡು ನಡ್ತೊಂದುಂಡು ಬಂದುಲೆ 2017ನೇ ಇಸ್ವಿಡು ಕಟೀಲದ ಮೇಲ್ವಿಚಾರಕರು ನಮ್ಮ ಸಮಿತಿದ ಅಧ್ಯಕ್ಷನ ಶಿವತ ಚಂದ್ರಾಸ್ ಪೂಂಜರಿಗೆ ಒಂಜಿ ಫೋನ್ ಮಲ್ತದು ಒಂದು 8 ತಾರೀಕಿಗೆ ಒಂಜಿ ಆಟ ಸೂತಕದ ವಿಷಯ ಕ್ಯಾನ್ಸಲ್ ಆತನು ನಿಖಿಲ ಇದು ದಾಲ ಮಲ್ಪೋರ ಅಂದು ಕೇಳಿರಿ ಐಕೆ ಕೇವಲ ಆಜಿ ದಿನತ ಸಮಯ ಇತ್ತೇನು ಆ ಪೊರ್ತುಗು ನಾ ಮಾತ ಹಿರಿಯಾಕ್ಲೇನು ಲೆತ್ತದು ಪೂಂಜೇರು ಒಂಜಿ ಮಲ್ಪುಗನ ಅಂತ ಕೇಳಿರಿ ಐಕೆ ಮಾತೇರ್ಲ ಪಾವೂರ್ದ 10 ಸಮಸ್ಯೆ ಇರಲ್ಲ ಒಪ್ಪಿದು ನಮ್ಮ ಇನ್ನು ಮಲ್ಪುಗ ದೇವರನ ಸೇವೆನೆಂದು ಪನ್ನೆಕ್ಕೆ ಆ ದಿನಟು ಬಾರಿ ಪೊರ್ಲುಡ ಸೇವೆ ನಡತಂಡು ಆ ಸೇವೆ ನಡತನೆ ಹಿಡಿದಕ್ಕ ನಿತ್ಯ ನಿರಂತರವಾದ ಒಂದು 5ನೇ ವರ್ಷದ ಸೇವೆ ಈ ಜಾಗ ನಡ್ತೊಂದುಂಡು ನಡಪಾಯರೆ ನಮ್ಮ ಮೆಂಚಿನ ಕಟೀಲು ಅಪ್ಪೆ ದುರ್ಗಾ ಪರಮೇಶ್ವರಿ ನಂಗೆ ಅನುಗ್ರಹ ಮಲ್ತು ಕೊಡ್ತೇರಿ ಅದಕ್ಕೋಸ್ಕರ ನಮ್ಮೊಂದು 5ನೇ ವರ್ಷದ ನಿಮಿತ್ತವಾದ ನಮ್ಮ ಈ ಕಲಾವಿದರನ್ನ ಒಟ್ಟುಗು ರಂಗದ ಪಿರವುಡು ಬೆನ್ಪುನಂಚಿನ ಒಂಜಿ ಎಲ್ಯ ಮಾತ ಮಸ್ತು ವರ್ಷಡು ಬೆಂದಿನ ಕಲಾವಿದರಿಗೆ ಒಂಜಿ ಗೌರವಾರ್ಪಣೆ ಮಲ್ಪನಂಚಿನ ಕಾರ್ಯಕ್ರಮನು ಇನಿ ಮೂಲ ದಿವಂದ ಈ ಕಾರ್ಯಕ್ರಮವನ್ನು ನಡಪಾದ ಕೊರ್ರೆ ನಮ್ಮ ಈ ಸಮಿತಿದ ಅಧ್ಯಕ್ಷರೇನ ಶಿವತ ಚಂದ್ರಾಸ್ ಪೂಂಜೇರಿ ಕಿಲ್ಲೂರು ಗೊತ್ತು 6 ರಂಗಸ್ಥಳಗೂ ಬರೋಡೊಂದು ವಿನಂತಿ ಮಾಡ್ತಂದಿಲ್ಲ. ಚಂದ್ರಾಸ್ ಪೂಂಜೇರಿ ನಮ್ಮ ಸಮಿತಿದ ಅಧ್ಯಕ್ಷರಾದಿತ್ತದು ಇನ್ನೊಳ್ಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾದ ಕರಿಣ ಎನ್ಮ ವರ್ಷೋಡ್ದು ಬಾರಿ ಪೊರ್ಲುಡು ಆ ದೇವಸ್ಥಾನವನ್ನು ಜೀರ್ಣೋದ್ಧಾರ ಮಲ್ತದು ಬಾರಿ ಪೊರ್ಲುಡು ವ್ಯವಸ್ಥೆ ಮಲ್ತಂದು ಬರಂದಿಲ್ಲ ಅಂಚನೆ ಈ ಸಮಿತಿದ ಅಧ್ಯಕ್ಷರಾದಿತ್ತು ಅಂಚನೆ ನಮ್ಮ ಕೈತಲ್ ಕಿಲ್ಲೂರುಡ ಪುನಃ ಒಂಜಿ 10 ಸಮಸ್ಯೆನ ಆಟದ ಈ ಸಮಿತಿದಲ ಅಧ್ಯಕ್ಷರಾದುಲ್ಲೇರು ಅರಿನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಐದ ಒಟ್ಟಿಗೆ ಈ ಮಾತ ಆಟ ನಡಪೊಡನಾಂಡ ನೆಕ್ಕಿ ಒಂಜಿ ಕಾರ್ಯಕರ್ತರ ಏನ ಶಿವತ ಲಕ್ಷ್ಮಣ್ ಸನೀಲ್ ಬೇರೆ ನೆತ್ತ ಕಾರ್ಯದರ್ಶಿ ಆದದು ನೆತ್ತ ಪಿರ ಹೊಡೆದು ಬೆಂದದು ಈ ಆಟದ ಸೇವೆ ಮೂಲ ಮಲ್ಪರೆ ಮಲ್ಲ ಸಹಕಾರ ಮಲ್ತು ಕೊರ್ನಾರು ಅಂಚದು ಲಕ್ಷ್ಮಣ್ ಸನೀಲ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲೆ ಆಯ್ತ ಒಟ್ಟಿಗೆ ನಮ್ಮ ಸಮಿತಿದ ಹಿರಿಯರು ನಮ್ಮ ಈ ಸಮಿತಿದ ಗೌರವ ಅಧ್ಯಕ್ಷರು ಶಿವತ ಇನೋಳಿ ಗೋಪಾಲ್ ಶೆಟ್ರ್ ಬಾರ್ಲಾ ಮೇರ್ಲಾ ನಮ್ಮ ರಂಗಸ್ಥಳಕ್ಕೂ ಬರೋಡೊಂದು ವಿನಂತಿ ಬಂದೊಂದಲೆ ಆಯ್ತ ಒಟ್ಟಿಗೆ ಹಿರಿಯರು ನಂಗೆ ಮಾತ ಮಾರ್ಗದರ್ಶಕರಾಯನ ಶಿವತ ಬಂಡಾರ ಮನೆ ಬಿ ಉಗ್ಗಪ್ಪ ಪೂಜಾರ್ಲು ರಂಗಸ್ಥಳಕ್ಕೂ ಬರೋಡೊಂದು ಅರಿನ ಹೃತ್ಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದಲೆ ಆಯ್ತ ಒಟ್ಟಿಗೆ ನಮ್ಮ ಸಮಿತಿದ ಗೌರವ ಸಲಹೆಗಾರಾಯನ ಶ್ರೀಯುತ ಇನೋಳಿ ಕಾಡುಬೆಟ್ಟು ವಾಸುದೇವ ನಾಯ್ಕರ್ಲ ರಂಗಸ್ಥಳಕ್ಕೂ ಬರೋಡೊಂದು ವಿನಂತಿ ಮಲ್ತೊಂದಲೆ ಆಯ್ತ ಒಟ್ಟಿಗೆ ಬಂದುಲೆ ಮೂಲ ನಡಪು ಹಂಚಿನ ಈ ದೇವರನ ಸೇವೆ ನೆಕ್ ನಮ್ಮ ಜಾತಿ ಮತ ಬೇದೆಜ್ಜಿ ಮಾತ ಜಾತಿ ಮತ ಬಂದದಾಗ್ಲ ನಂಗೆ ಮಲ್ಲ ಸಹಕಾರ ಕೊರ್ದು ಈ ಸೇವೆ ಮುಲ್ಪ ನಡ್ತೊಂದುಂಡು ಎಟ್ಟು ಮಲ್ಲ ಸೇವೆ ಕೊರ್ಪುನಾರು ಶ್ರೀಯುತ ವಿನ್ಸೆಂಟ್ ಲೋಬೋ ಕಿಲ್ಲೂರು ಮೇರ್ಲ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಲ್ತೊಂದಲೆ ಆಯ್ತ ಒಟ್ಟಿಗೆ ಬಂದುಲೆ ಈ ಮಾತ ಮೂಲು ಈ ಆಟ ನನಗ ಬಾರಿ ಪೊರ್ಲದ ರಂಗದ ಲೈಟ್ ತೋಜೊಂದುಂಡು ನೆನ್ನೆ ಉಚಿತವಾದ 5 ವರ್ಷದ್ದು ನಂಗೆ ಮಲ್ತು ಕೊರ್ಪುನ ಶ್ರೀಯುತ ರಾಜೇಂದ್ರ ಗಾಡಿಗದ್ದೆ ದದಿದಾರ್ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಲ್ತೊಂದಲೆ ಆಯ್ತ ಒಟ್ಟಿಗೆ ನಂಗೆ ಮಲ್ಲ ಸಹಕಾರ ಕೊರ್ಪುನಾರು ಶ್ರೀಯುತ ಕೇಶವ ಪೂಜಾರ್ಲೆ ಕೊಂತ ಪದವು ಬೇರ್ಲ ರಂಗಸ್ಥಳಕ್ಕೆ ಬರೋಡೊಂದು ವಿನಂತಿ ಮಲ್ತೊಂದಲೆ ಆಯ್ತ ಒಟ್ಟಿಗೆ ನಮ್ಮ ಈ ಭಾಗದ ಪಂಚಾಯತಿದ ಸದಸ್ಯರು ಶ್ರೀಯುತ ದಯಾನಂದ ಬೊಟ್ಟಿಮಾರ್ ಪಡ್ಡೈ ಬೇರ್ಲ ರಂಗಸ್ಥಳಕ್ಕೆ ಬರೋಡೊಂದು ವಿನಂತಿ ಮಲ್ತೊಂದಲೆ ಬಂದುಲೆ ಈತೆ ಜನತ್ ನೆತ್ತ ಒಟ್ಟುಗು ಮಾತೆರ್ಲ ಈ ಊರ್ದ 10 ಜೋಕುಲು 1 ಜೋಕುಲು ಲೆಕ್ಕ ಮಲ್ಲ ಸಹಕಾರ ಕೊರ್ದು ಈ ಸೇವೆ ನಡ್ತೊಂದುಂಡು ರಂಗಸ್ಥಳ ಎಲ್ಲಿ ಆತಂದು ಮಾತ ಹಿರಿಯಾಕಲ್ ಮಸ್ತ್ ಜನ ತಿರ್ತುಲ್ಲೇರು ಮಾತೆರ್ಲ ಮಿತ್ತಿ ಲೆಪ್ಪರೆ ಸಾಧ್ಯಜ್ಜಿ ಅಕಲ್ ಮಾತೆರ್ಲ ಪರವಾದ ಈ ಹಿರಿಯಾಕಲ್ ಈ ಕಾರ್ಯಕ್ರಮ ನಡ್ಬಾದು ಕೊರ್ದುಲೇರು ಲೆಕ್ಕ ಮಾತೆರ್ಲ ಸಾತು ಕೊರೊಂದು ವಿನಂತಿ ಮಲ್ತಂದು ಐತ ಒಟ್ಟಿಗೆ ವಿನ್ಸೆಂಟ್ ಲೋಬು ವೇದಿಕೆ ಉಳ್ಳೇರು ಅರ್ನ ಒಟ್ಟಿಗೆ ನಂಗೆ ಮಲ್ಲ
ಸಹಕಾರ ಕೊರ್ಪನಾರು దాన్ని పండ ಜೆರಾಲ್ಡ್ ಮೇರೆ ನಂಗೆ ಮಸ್ತ್ ಸಹಕಾರಲ ಆರು ಕೊರೊಂದುಲೇರು ಅರೆಗಳ ಅಭಿನಂದನೆ ಸಲ್ಲಿಸೊಂದುಲೆ ಐತೊಟ್ಟಿಗೆ ಪ್ರಶಾಂತ್ ಡಿಕ್ರೂಜ ಮೇರ್ಲ ನಂಗೆ ಮಲ್ಲ ಸಹಕಾರ ಕೊರೊಂದುಲೇರು ಅಂಜನೆ ಹಿಲಾರಿ ಡಿಸೋಜಾ ಮೇರ್ಲ ನಂಗೆ ಮಲ್ಲ ಸಹಕಾರ ಮೂಲ ನಡಪೆರೆ ಕೊರೊಂದುಲೇರು ಐತೊಟ್ಟಿಗೂ ನೆಲ್ಸನ್ ಲೋಬೋ ಮೇರ್ಲ ನಂಗೆ ಮಲ್ಲ ಸಹಕಾರ ಕೊರೊಂದುಲೇರು ಐತೊಟ್ಟಿಗೆ ಆಲ್ಫಾದ ಸೂಪರ್ ಬಜಾರ್ ಸಂಸುದ್ದೀನ್ ಮೇರ್ಲ ನಂಗೆ ಮಲ್ಲ ಸಹಕಾರ ಮೂಲ ಆಟ ನಡಪೆರೆ ಕೊರೊಂದುಲೇರು ಅಂಚನೆ ಮಾತ ಜಾತಿ ಮತ ದಕ್ಕಲೆಲ್ಲ ಮಾತೆರ್ಲ ಪುದಾರ್ ಪಂಡ ಸಾಧ್ಯಜಿ ಮಲ್ಲ ಸಹಕಾರ ಮಾತೆರ್ಲ ಉಂಡೊಂದು ಪಂಡೊಂದು ಇತೆಯನ್ನು ವೇದಿಕೆಗೆ ನಂಗೆ ರಂಗಸ್ಥಳದ ಪಿರವುಡು ಬೆನ್ಪಂಚಿನ ಕಲಾವಿದರಿಗೆ ಸಹಕಾರ ಕೊರ್ಪಂಚಿನ ನಾನು ವೇದಿಕೆಯಲ್ಲಿ ತೊಂದಲೆ ಶಿವನ ಶೆಟ್ಟಿ ಸರಪಾಡಿ ಮೇರೆ ರಂಗಸ್ಥಳಕ್ಕೆ ಬರೋದೊಂದು ವಿನಂತಿ ಮಾಡ್ತಂದಲೆ ಬಂದಲೆ ಶಿವನ ಶೆಟ್ಟಿ ಆರು ನಂಗೆ ಮಾತೆರ್ಲ ಹಿರಿಯಾರು ಆರು ಈ ಕಟೀಲ್ ಅಪ್ಪನ ಸೇವೆನು ಕರಿನ 40 ವರ್ಷೋಡ್ದು ಮಲ್ತೊಂದುಲೇರು ಮಾತೆರ್ಲ ಒಂಜಿ ತಾಟಿ ಪಡೆದ ಅಭಿನಂದಿಸೋಡು ದಾಯಂದು ಮಣ್ಣದಾಂಡ 40 ವರ್ಷೋಡ್ದು ನಾವು ಮಾತೆರ್ಲ ಆಟ ತೂವೇರೆ ನಂಗೆ ಖುಷಿ ಆಪುಂಡು ಕಲಾವಿದರು ಮಸ್ತ್ ನಿದ್ರೆ ಕಜ್ಜೇರ್ದು ನಮ್ಮ ಸೇವೆ ಮಲ್ಪೇರು ಅಪ್ಪೇನ ಆಯ್ತು ಒಟ್ಟುಗು ಪಿರೌಡು ಬೆನ್ಪನಕಲೆ ಮಸ್ತ್ ಜನಲೇರು ಐಟು ಚೌಕಿತ ಕೆಲಸ ಮಲ್ಪಂಚಿನ ಶಿವನ ಶೆಟ್ಟಿ ಸರಪಾಡಿ ಬೇರೆ 40 ವರ್ಷೋಡ್ದು ಈ ಸೇವೆ ಮಲ್ತೊಂದುಲೇರು ಅದಕ್ಕೆ ನಿಜವಾದ ಅಭಿನಂದನೆ ಸಲ್ಲಿಸ ಒಂದು ಆರು ಕಿಂಚಣ್ಣ ಶೆಟ್ಟಿ ಬೊಕ್ಕ ಕಲ್ಯಾಣಿ ಮೇರ್ನ 2 ಜನ ಜೋಕ್ಲೇಡು ಮಲ್ಲ ಮಗೆ ಅದು ಪುಟ್ಟದು ಬೇರೆಗೆ 5 ಜನ ಜೋಕುಲು ಐಟು ಮೂಜಿ ಪೊಣ್ಣು 2 ಆಣು ಜೋಕುಲು ನಿನ್ನೆ ಪಡೆದು ಸುಖಿ ಸಂಸಾರ ಅಪ್ಪೆನ ಸೇವೆ ಮಲ್ತನೇಡು ಬಾರಿ ಪೊರ್ಲುಡು ಅವನ ಜೀವನ ನಡ್ತೊಂದುಂಡು ಆರು ನಮ್ಮೊಟ್ಟು ಗುಲ್ಲೇರು ಅರೆಗೆ ಅಭಿನಂದಿಸಾರೆ ಇಂಕ್ಲ ಮಾತೆರ್ಲ ಕಾತುರಾದುಲ್ಲ ಅರೆಗೆ ಮಾತೆರ್ಲ ತಾಟಿ ಪಡೆದು ಅಭಿನಂದಿಸೋಡು ವಿನಂತಿ ಮಾಡ್ತದಲೆ ಆಯ್ತಾ ಒಟ್ಟಿಗೆ ವಿಠಲ್ ಶೆಟ್ರು ಒಂಜಿ ರಂಗಸ್ಥಳಕ್ಕೆ ಬರೋದು ವಿನಂತಿ ಮಾಡ್ತದಲೆ ವಿಠಲ್ ಶೆಟ್ಟಿ ಈ ಅಪ್ಪನ ಸೇವೆನು ಸುಮಾರು 38 ವರ್ಷೋಡ್ದು ಮಲ್ತೊಂದುಲ್ಲೇರು ಆರು ನಮ್ಮ ತೋದಿಪು ಆರು ರಾತ್ರಿ ಚೂರ್ಲಾರಿಗೆ ಜೆಪ್ಪೆರ ಅವಕಾಶ ತಿಕ್ಕುಜಿ ದಾಯಂದ್ ಬಂಡ ಆರು ಜೀಟಿಗೆ ಬತ್ತುನಾರು ಆರು ಪ್ರತಿ ವೇಷ ಬಂದಾಗಲ ಐತೆ ಪಿರೌಡಾರು ಇಪ್ಪಡಾಪುಂಡು ವಿಠಲ್ ಶೆಟ್ಟಿ ಅಣ್ಣು ಶೆಟ್ಟಿ ಬುಕ್ಕ ಲೀಲಾವತಿ ಮೆಕಲ್ನ 3 ಜನ ಜೋಕ್ಲೇಡು ಮಲ್ಲ ಮಗೆ ಅದು ಪುಟ್ಟದು ಬೇರೆ ಒಂಜಿ ಆಣಬಾಲ 2 ಪೊಣ್ಣು ಜೋಕ್ಲೇನು ಪಡೆದು ಸುಖಿ ಸಂಸಾರ ಬೇರೆ ಕುಸುಮಾವತಿ ಪಂಪನ ಅಪ್ಪೆನ ಕೈ ಬತ್ತದು ಬಾರಿ ಪೊರ್ಲುದ ಜೀವನ ಮಲ್ತೊಂದುಲೇರು ಬೇರೆ ಕರಿನ 38 ವರ್ಷೋಡ್ದು ಈ ಅಪ್ಪೆನ ಸೇವೆ ಮಲ್ತೊಂದುಲೇರು ನನಾಥ ಸೇವೆ ಮಲ್ಪನ ಭಾಗ್ಯ ಆ ದೇವಿಯರ ಕೊರಡಂದು ಅದಕ್ಕೆ ಮಾತೆರಲ್ಲ ನಮ್ಮ ತಾಟಿ ಪಡೆದು ಅಭಿನಂದಿಸೋಡು ವಿನಂತಿ ಕುಡೋರಿ ನೆತ್ತೊಟ್ಟಿಗೂ ಸೇವೆ ಮಲ್ಪ ಶ್ರೀಯುತ ಸುರೇಶ್ ನಗ್ರಿ ಆರು ರಂಗಸ್ಥಳಕ್ಕೆ ಬರೋದು ವಿನಂತಿ ಮಾಡ್ತಂದಲೆ ಸುರೇಶ್ ನಗ್ರಿ ಮೇರ ಕರಿನ 25 ವರ್ಷೋಡ್ದು ಅಪ್ಪೆನ ಸೇವೆ ಮಲ್ತೊಂದುಲೇರು ಆರು ಈ ರಂಗಸ್ಥಳ ಕಟ್ಟುನಂಚಿನ ಕೆಲಸ ಮಲ್ತೊಂದುಲೇರು ಮೇರ್ನ ಅಮ್ಮೇರು ಸಂಜೀವ ಸಪಲ್ಯ ಬುಕ್ಕ ಅಪ್ಪೆ ದೇವಕಿ ಮೆಕ್ಲ 2 ಜನ ಜೋಕ್ಲೇಡು ಮಲ್ಲ ಮಗೆ ಅದು ಪುಟ್ಟದು ಈ ಅಪ್ಪೆನ ಸೇವೆನು 25 ವರ್ಷೋಡ್ದು ಮಲ್ತೊಂದುಲೇರು ಅರ ನನಾಥ ಸೇವೆ ಮಲ್ಪನ ಭಾಗ್ಯ ಆ ದೇವೇರು ಅರೆಗೆ ಕೊರಡೊಂದು ಮಂಡದು ನಾವು ಮಾತೇರ್ಲ ಒಂಜಿ ಅಭಿನಂದಿಸೋಡು ವಿನಂತಿಂದಲೆ ನಾನೂರಿ ಶಿವತ ವಸಂತ ಶೆಟ್ಟಿಕಾರಿ ಇದು ಆರು ರಂಗಸ್ಥಳಕ್ಕೆ ಬರೋದು ವಿನಂತಿ ಮಾಡ್ತದಲ್ಲ ವಸಂತ ಶೆಟ್ಟಿಗಾರರು ಮೇರೆ ನಮ್ಮೇರು ಸುಂದರ ಶೆಟ್ಟಿಗಾರರು ಅಂಚನೆ ಅಪ್ಪೆ ಲಲಿತಾ ರಮ್ಯಾ ಪಂಪನ ಕೈ ಬತ್ತದು ಬಾರಿ ಪೊರ್ಲುಡು ಜೀವನ ಮಲ್ತೊಂದುಲೇರು ಬೇರೆ ಕರಿನ 27 ವರ್ಷದಿಂಚಿ ಅಪ್ಪೆನ ಸೇವೆ ಮಲ್ತೊಂದುಲೇರು 40 ವರ್ಷ ಅಪ್ಪೆನ ಸೇವೆ ಮಲ್ಪನ ಭಾಗ್ಯ ಅರೆ ಕೊರಡಂದು ನಾವು ಮಾತ ಪಾವರ್ದ ಬಂದುಲು ಅರೆಗೆ ಅಭಿನಂದಿಸೋದಿಲ್ಲ ನಾನವ್ರಿ ಸುಂದರ ಶೆಟ್ರು ಚೌಕಿದ ಕೆಲಸ ಮಲ್ಪನ ಶ್ರೀಯುತ ಸುಂದರ ಶೆಟ್ಟಿ ರಂಗಸ್ಥಳಕ್ಕೆ ಬರೋದು ವಿನಂತಿ ಮಾಡ್ತಂದಲೆ ಸುಂದರ ಶೆಟ್ಟಿ ಗೇರುಕೊಟ್ಟೆ ಮೋನಪ್ಪ ಶೆಟ್ಟಿ ಬೊಕ್ಕ ಲಕ್ಷ್ಮಿ ಬೇರ್ನ 3 ಜನ ಜೋಕ್ಲೇಡು ಹಿರಿಯರಾದ ಬೇರೆ ಬೇಬಿ ಪಂಪನ ಕೈ ಬತ್ತದು 5 ಜೋಕ್ಲೇನು ಪಡೆತೇರು 3 ಜೋಕ್ಲೇನು ಪಡೆತೇರು ಐಟು 2 ಆಣು 1 ಪೊಣ್ಣು ಬೇರ್ಲ ಚೌಕಿದ ಕೆಲಸ ಮಲ್ತೊಂದುಲೇರು ಬೇರೆ ಕರಿನ 31 ವರ್ಷ ಹಿಡಿದು ಈ ಅಪ್ಪೆನ ಸೇವೆ ಮಲ್ತೊಂದುಲೇರು ಬೇರೆ 40 ವರ್ಷ ಸೇವೆ ಮಲ್ಪನ ಭಾಗ್ಯ
ಆ ದೇವರು ಕೊರಡು ಪಣ್ಣದು ನಾವು ಮಾತಿರಲ್ಲ ವಿನಂತಿ ಮಲ್ತೊಂದು ಮೇಕ್ಲೆ ಮಾತಿರಲ್ಲ ಒಂದು ಎಲ್ಲಿಯ ಮಟ್ಟದ ಅಭಿನಂದನೆ ಮಲ್ತೊಂದುಲ್ಲ. ಸಮಿತಿದ ಅಧ್ಯಕ್ಷರು ಸುಂದರ್ ಶೆಟ್ಟರಿಗೆ ಅಭಿನಂದಿಸುವುದಿಲ್ಲರು. ಹಿರಿಯನ ಶಿವಣ್ಣ ಶೆಟ್ಟಿ ನಡುತ್ತಾರೆ. ಮೇರೆಗೆ ನಮ್ಮ ಲಕ್ಷ್ಮಣ್ ಸನಿಲ್ ಶಾಲು ಪಾಡದು ನನ್ನ ವಿಠಲ್ ಶೆಟ್ಟರಿಗೆ ಅಭಿನಂದಿಸೋಡು ಅರೆಗೆ ಅಭಿನಂದಿಸೋಡು ಶಾಲು ಪಾಡದು ಮಾಲೆ ಪಾಡದು ವಿಠಲನ್ನಾಗ ನಾನು ದೊಂಬಗು ಶಾಲೆ ಪಾಡದು ಮಾಲೆ ಪಾಡದು ಫಲಪುಷ್ಪನ್ ಕೊರದು ಸ್ಮರಣಿಕೆಯನ್ನು ಕೊರದು ಅಭಿನಂದಿಸೋದಿಲ್ಲ. ಸುರೇಶ್ ನನ್ನ ದುಂಬುಗು ವಸಂತ ಶೆಟ್ಟಿಕಾರ್ ಈದು ಬೇರೆಗೆ ಕೇಶವನ್ನೆಲ್ಲ ಅಂಚನೆ ದಯಾನಂದ್ ಬಟ್ಟಿಮಾರ್ ಮೇಕಲೆ ಶಾಲು ಪಾಡದು ಮಾಲೆ ಪಾಡದು ಅಭಿನಂದಿಸೋದು ವಿನಂತಿ ಮಾಡ್ತಾನೆ. ಮಾತೆರ್ಲ ಪಿರವಡು ಉಂತುಕ ಮಾತೆರ್ಲ ತಾಟಿ ಪಟ್ಟದು ಒಂದು ಅಭಿನಂದಿಸೋಡು ಮಾತೆರ್ಲ ಬಂದುಲೆ ಕಲಾವಿದರಿಗೆ ಐತೆ ಒಟ್ಟುಗು ಪಿರಾಡು ಬೆನ್ಪಂಚಿನ ಮಾತೆರೆಗಳ ಅಭಿನಂದಿಸದ ಅಂದು ನಮ್ಮ 2017 ಒಂದು ಒಂಜಿ ದಿನಕ್ಕೂ ನಂಗೆ ತಿಗದಿನ ಅಪ್ಪೆನ ಸೇವೆ ಅಂಡ 2017 ಇಸ್ವೀಡು ನಮ್ಮ ಈ ಮೂಲೊಂಜಿ ಅಪ್ಪೆನ ಸೇವೆಯನ್ನು ಮಲ್ಪನಾಗ ಎಂಚ ನಂಗೆ ಆರ್ಥಿಕ ಸಂಪನ್ಮೂಲ ಒದಗದು ಬರುವ ಅಂತ ಪನ್ಪುನ ಚಿಂತನೆ ನಮ್ಮ ಅಧ್ಯಕ್ಷರಿಗಿತ್ತಿನ ಆಂಡ ಮಲ್ಲಜ್ಜಿ ಅಪ್ಪೆ ನಮ್ಮ ಕೈಬುಡ ಇருந்து ನಬಜತ್ತ ಆಂಡ ಮಾತ ಊರ್ದ ಪರ ಊರ್ದ ಭಕ್ತರ್ನ ಒಂಜಿ ಸಮ್ಮುಕೋಡು ಬಾರಿ ಪೊರ್ಲುಡು ಆಟ ನಡತದೆ. ಆ ಆಟ ಐನಿಡ್ದ ಬೊಕ್ಕ ಮಾರನೇ ದಿನ ನಂಗೆ ಲೆಕ್ಕ ಮಲ್ಪನಾಗ ನಂಗೆ 50,000 ರೂಪಾಯಿ ಫಸ್ಟ್ದ ಎಲೆಕ್ಷನ್ ನಂಗೆ ಒರಿದಿಂಡು. ಒಂದು ನಿಜವಾದ ಮಲ್ಲ ವಿಷಯ. 5 ದಿನದ ಒಂಜಿ ಕೇವಲ ತಯಾರಿಡು 50,000 ರೂಪಾಯಿ ನಂಗೆ ಒರಿದಿತ್ತು. ಅಂಚನೆ ಐಡ್ದಕ್ಕ ಈ ಸೇವೆನ ಪ್ರತಿ ವರ್ಷಲ ಮಲ್ತೊಂದು ಬರ್ಕ ನಮ್ಮ ಚಿಂತನೆ ಮಲ್ತ ಆ ವರ್ಷ ಅಪ್ಪೆನ ಸೇವೆಲ ನಂಗೆ ಪ್ರತಿ ವರ್ಷ ಡಿಸೆಂಬರ್ 8 ತಾರೀಕಿಗೆ
ತಿಕ್ಕೊಂದು ಬತ್ತನು ಅಂಚನೆ ನಮ್ಮ ಸಮಿತಿರ್ದು ಒರೊಂದು ಬತ್ತನ ಕಾಸನ್ನು ಈ ಸರ್ತಿ ನಮ್ಮ 5ನೇ ವರ್ಷದ ಒಂಜಿ ಸೇವೆ ಮಲ್ಪನಾಗ ದಾದಾಂಡಲ ಆಯ್ತು ಒಂಚೂರು ಅಪ್ಪೆನ ಕಾಣಿಕೇನು ಎರೆಗಾಂಡ್ಲ ಒಂಜಿ ಕಷ್ಟ ಹೊಡಿತನಕ್ಲೆ ಕೊರನೊಂದಾಂಡ ನಂಗೆ ಎಡ್ಡೆ ಅಂದು ಮಾತ ಸಮಿತಿ ತಕ್ಕಲು ಚಿಂತನೆ ಮಲ್ತೇರು ಆ ಪ್ರಕಾರ ಒಂಜಿ ನಮ್ಮ ಕೊರನಂಚಿನ ಈ ಕಿಂಚಿತ್ ಕಾಣಿಕೆ ಅಕಲ್ನ ಪೂರ ಕಷ್ಟ ಪರಿಹಾರ ಆಪುನ್ ಪನ್ಪುನ ವಿಷಯ ಅತ್ತು ಆಂಡ ಮೂಲು ದೇನಿಗೆ ಏರು ಕೊಡ್ತೇರ ಅವು ಅಪ್ಪೆನ ಸೇವೆಗೋಸ್ಕರ ಕೊಡ್ತು ನಾವು ಇತ್ತೆ ನಮ್ಮ ಕೊರ್ಪು ನಾವು ಆ ಕಟೀಲ್ ಅಪ್ಪೆನ ಒಂಜಿ ಕಾಣಿಕೆ ಆ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ತದ್ದು ಅಕಲಿ ಏರಿಗೆ ಸಮಸ್ಯೆ ಉಂಡ ಆ ಸಮಸ್ಯೆ ಮಾತ ಅಪ್ಪೆನ ದಯಟ್ಟು ಅವು ಪೂರ ದೂರ ಆವಾಡು ಅಕಲಿಗೊಂದು ಕೊರ್ನಂಚಿನ ಈ ಕಾಣಿಕೆ ಅಕ್ಷಯ ಅದು ಅಕಲ ಇಲ್ಲಿ ದಿಂಜಿದು ಬತ್ತದು ನನ್ನ ದುಮ್ಮುಗು ಅಕಲ ಇಲ್ಲ ಲಿಪ್ಪುನಂಚಿನ ಕಷ್ಟ ಕಾರ್ಪಣ್ಯ ಪೂರ ದೂರ ಆವಡು ಪನ್ಪುನ ಚಿಂತನೆಡು ಒಂಜಿ ಎಲ್ಲಿಯ ಕಾಣಿಕೆ ಸಮಿತಿದ ವತಿ ಹಿಡ್ದು ನಮ್ಮ ಕೊರೊಂದುಲ್ಲ ಮತ್ತೆ ಪುದರ್ಲೆಪ್ಪ ಅಕಲ್ ಮಾತಿರಲ್ಲ ಅಪ್ಪೆನಕಲು ವೇದಿಕೆಗೆ ಬತ್ತದು ನಮ್ಮ ಅಧ್ಯಕ್ಷರ ಅಂಚನೆ ಮಾತಿರಲ್ಲ ಆ ಒಂಜಿ ಕಾಣಿಕೆನ ತೆತ್ತನೊಂದು ಚಿಂತನೆ ವಿನಂತಿ ಮಲ್ತಂದು ಐತೆ ಒಟ್ಟಿಗೆ ಈ ಸರ್ತಿ ಒಂಜಿ ಕಾಣಿಕೆಯನ್ನು ಕೊರ್ಕಾಂದು ನಮ್ಮ ಚಿಂತನೆ ಮಲ್ಪನಾಗ ನಮ್ಮ ಸಮಿತಿದಾರೆ ಆದಿತ್ತದು ಈ ಬಾರಿ ಪೊರ್ಲದ ಈ ಲೈಟಿಂಗ್ದ ವ್ಯವಸ್ಥೆ ಮಲ್ತುಕೊರ್ನ ಶ್ರೀಯುತ ರಾಜೇಂದ್ರ ಗಾಡಿಗದ್ದೆ ಬೇರೆ ಅಂಚೆ ದಾದಾನ ನಮ್ಮ ಕಾಣಿಕೆ ಕೊರ್ಪುಂಡಾಂಡ ಎನ್ನ ಲೆಕ್ಕೋಡು ಯಾನು 15,000 ರೂಪಾಯಿ ಕೊರ್ಪೆ ಅಂದು ಫಸ್ಟಿಗೆ ಬರ್ತದೆ 15,000 ರೂಪಾಯಿ ರಾಜೇಂದ್ರಣ್ಣೆ ಕೊಡ್ತೀರಿ ನಿಜವಾದ ಆರ್ ದಾಲ ಮಲ್ಲ ದನಿಕೆ ಅತ್ತು ಆಂಡಲ ಆರ್ನ ಮನಸ್ಸು ಬುಕ್ಕ ಹೃದಯ ಮಲ್ಲೆಂಡು ದಯ ಪಂಡ ಆರು ಈತೆಲ್ಲ ಒಂಜಿ ವ್ಯವಸ್ಥೆ ಮಲ್ಪನಾಗಲ್ಲ ಯಾನೀತು ದೇನಿಗೆ ಕೊರ್ಪೆ ದುಂಬತ್ತದು ಯಾರು 15,000 ರೂಪಾಯಿ ನೀವು ಕೊರ್ಕಂದು ಚಿಂತನೆ ಮಲ್ತು ದುಂಬ ಇದ್ದೀರಿ ಆಯ್ತು ಒಟ್ಟಿಗೆ ಸಮಿತಿ ತಕಲ್ನ ಮಾತೆರ್ನ ಒಂಜಿ ಚೂರು ಕಾಣಿಕೆನೆ ಸೇರಿಸದು ಈ ಆರ್ಥಿಕ ಸಂಪನ್ಮೂಲ ಚೂರು ಕಷ್ಟ ಎತ್ತನಾಗ್ಲಿ ಕೊರೊಂದಿಲ್ಲ ಐನಾಗ್ಲಿ ಸ್ವೀಕಾರ ಮಲ್ಪೊಂದು ವಿನಂತಿ ಮಲ್ತಂದಿಲ್ಲ ಫಸ್ಟಿಗೆ ಪುದರ್ಲೆತ್ತೊಂದಿಲ್ಲ ತನಿಯಪ್ಪ ಕಮಲ ಪದವು ನಿನ್ನಮ್ಮ ಅಧ್ಯಕ್ಷರು ಕೊರೊಂದು ವಿನಂತಿ ಮಲ್ತಂದಿಲ್ಲ ಆಯ್ತು ಒಟ್ಟಿಗೂ ಶ್ರೀಧರ ಪೂಜಾರ್ಲು ಬಂಡಾರ ಮನೆ ಬಂಡಾರ ಮನೆತ ಶ್ರೀಧರ ಪೂಜಾರ್ಲು ಆಂಡ ಅರೆಗೊಂಚೂರು ಆರೋಗ್ಯದ ಸಮಸ್ಯೆ ಇತ್ತಿನಿಟ್ಟು ಆರೆಗೆ ಇತ್ತೆ ಬತ್ತದೆ ಮೂಲ ನಮ್ಮೊಟ್ಟಿಗೂ ಪಾಲ್ಪಡೆ ರಾಜ್ಯದಲ್ಲ ಒಂಜಿ ಕಿಂಚಿತ್ ಕಾಣಿಕೆಯನ್ನು ಕೊರೊಂದಿಲ್ಲ ಅವ್ರು ಸ್ವೀಕಾರ ಮಲ್ಪೊಂದು ವಿನಂತಿ ಮಲ್ತಂದು ಅವ್ರ ಮಗಲ್ ಭವ್ಯ ಬತ್ತದ ತೆತ್ತ ನೋಡೋದು ವಿನಂತಿ ಮಲ್ತದಲ್ಲ ನನ್ನ ದುಂಬುಗು ಶ್ರೀಯುತ ಗಂಗಾರ ಪೂಜಾರಿ ಕಿಲ್ಲೂರು ಪಡ್ಡಾಯಿ ಒಂಜಿ ರಡ್ಡೆ ಪೊಣ್ಣು ಜೋಕ್ಲಿನ ಬಾರಿ ಪೊರ್ಲುಡು ನನ್ನ ದುಂಬುಗು ಸುನೀತಾ ಕೊಂತ ಪದವು ಈ ಪೊಣ್ಣಗೆ ಮದ್ದೆ ನಿಶ್ಚಯ ಆತಂಡು ಐಕೊಂಜಿ ಎಲ್ಯ ಕಾಣಿಕೆಯನ್ನು ಕೊರೊಂದಿಲ್ಲ ಸತ್ಯವತಿ ಜಯಂತ ಇನೋಳಿ ವಿಜಯನಗರ ಇಲ್ಲದಾಗ್ಲಿ ಬರ್ತದೆ నేను ಸ್ವೀಕಾರ ಮಾಡ್ಬಿಡಿ ಅಂತಂದ್ರೆ ಅಂಚನೆ ರುಕ್ಮಯ್ಯ ಪಡ್ಡಾಯಿ ಮೇರ್ನ ಇಲ್ಲದಾರ ಮೇರ್ನ ಮಗಲು ವಿಜಯನಗರ ಶ್ರೀಮತಿ ಯಶೋಧ ಬರ್ತದೆ ನೋಡೋದು ವಿನಂತಿ ಮಾಡ್ತದಲ್ಲ ಮಾಬಾಲಾಚಾರ್ಯ ರಂಗಸ್ಥಳ ಬರ್ತದೆ ವಿನಂತಿ ಮಾಡ್ತದಲ್ಲ ನನ್ನ ದಂಬುಗು ಕಿಲ್ಲೂರ್ದ ನಮ್ಮ ಒಟ್ಟಿಗೂ ಏಪಲ ನಮ್ಮ ಒಟ್ಟಿಗೆ ಇತ್ತಿದ್ದು ಆಟ ಅನ್ನಾಗ ಮಲ್ಲ ಸಹಕಾರ ಕೊರ್ಪ ಶ್ರೀಯುತ ಕಿಲ್ಲೂರ್ದ ರವಿ ಅಣ್ಣೆ ಆರ್ದ ಅನ್ನ ಆ ದೇವೇರ್ನ ಪಾದ ಸೇರಿದಿರು ಆರ್ನ ಶ್ರೀಮತಿ ಕುಸುಮ ಬೇರೆ ಬರ್ತದೆ ಒಂಜಿ ಎಲ್ಲಿಯ ಕಾಣಿಕೆ ತೊಗೊಂಡು ವಿನಂತಿ ಬಂದದಲ್ಲ ನನ್ನ ದೊಂಬುಗು ದೇವಕಿ ಕೊಂತ ಪದವು ಲೋಲಾಕ್ಷಿ ಶ್ರೀಯುತ ಹರಿಶ್ಚಂದ್ರ ಪಾವೂರು ಬಂಡಾರ ಮನೆ ಬೇರೆ ಇಲ್ಲದಾರೆ ಲೋಲಶಕ ಬಲೆ ಮೋಹಿನಿ ಅಡ್ಕಪಜಿ ಬನ್ನಿ ಸದಾನಂದ ಬೊಟ್ಟಿಮಾರ್ ಇಜ್ಜಿನ ಅರ್ನ ಇಲ್ಲದಾರನ ಶಿವತ ರತಿ ಬಂದಲೆ ನನ್ನ ಒಂಜಿ ಎಲ್ಲಿಯ ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಅಂಚಿನ ಶ್ರೀಯುತ ವಿದ್ಯಾಧರ್ ಶೆಟ್ರಿ ರಂಗಸ್ಥಳಕ್ಕೆ ಬರೋದೊಂದು ವಿನಂತಿ ಮಾಡ್ತದಲ್ಲೇ
ಪತ್ರಿಕೋದ್ಯಮಡು ಮಲ್ಲ ಪುಗರ್ತೆ ಪಡೆದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ವಿದ್ಯಾಧರ್ ಶೆಟ್ಟಿ ಶ್ರೀಯುತ ಶೇಷಪ್ಪ ಶೆಟ್ಟಿ ಬುಕ್ಕ ಸವಿತೆ ಶೆಟ್ಟಿ ಮೇರ್ನ ಮಗೆ ಅದು 1953 ಇಸ್ವಿಡ್ ಪುಟ್ಟದು ಬೇರೆ ಡಿಪ್ಲೊಮೊ ಎಲೆಕ್ಟ್ರಿಕಲ್ ಇಂಜಿನಿಯರಿಂಗ್ ವಿದ್ಯಾಭ್ಯಾಸ ಮಲ್ತದು ಪತ್ರಿಕೋದ್ಯಮಗಳು ಮಸ್ತ್ ವರ್ಷ ಅನುಭವಿಸಿನಾರು 1988 ಇಸ್ವಿಡ್ ಈ ಕಲಾ ಕಿರಣ ಮೂಲಕ ಪಾದಾರ್ಪಣೆ ಮಲ್ತೀರಿ ಐಟಿ 1 ವರ್ಷ ಸೇವೆ ಮಲ್ತದೆ ಮಂಗಳೂರು ಮಿತ್ರ ಪತ್ರಿಕೆಡು 1983 ಸೊನ್ಪತ್ತ ರಡ್ಡು ಮುಟ್ಟ ಸೇವೆ ಸಲ್ಲಿಸಿದಿರಿ ಐದಕ್ಕ ಹೊಸ ಸಂಜೆ ಪಂಪನ ಪತ್ರಿಕೆಡು 1992 ಸೊನ್ಪತ್ತ ವರ್ಮ ಮುಟ್ಟ ಸೇವೆ ಸಲ್ಲಿಸಿದಿರಿ ಐದಕ್ಕ ಕರಾವಳಿ ಮಾರುತ ನೆಟ್ಟು 2000 ಮೂಜಿನ ಇಸ್ವಿ ಮುಟ್ಟ ಸೇವೆ ಸಲ್ಲಿಸದೆ 2003 ಇಸ್ವಿದಕ್ಕ ಹೊಸ ಕುರಾಲ್ ಒಂಜಿ ಚಾನಲ್ ಪ್ರಾರಂಭ ಮಾಡ್ತದೆ ಐಟೆ 19 ವರ್ಷ ಹಿಡಿದು ಸೇವೆ ಸಲ್ಲಿಸದು ಈ ಉಳ್ಳಾಲ ಈ ಬಾಗೋಡು ಮಾತೆರೆಗಳ ನಂಗೆ ಬಾರಿ ಪೊರ್ಲುದ ನಂಗೊಂಜಿ ಟಿವಿ ಚಾನಲ್ ಒದಗದು ಕೊರ್ನಾರು ವಿದ್ಯಾಧರ ಶೆಟ್ಟಿ ಅವತ್ತಂದೆ ಯಾರು ಕಲೆ ಧಾರ್ಮಿಕ ಸಾಮಾಜಿಕ ಸಾಂಸ್ಕೃತಿಕ ಬೊಕ್ಕ ಸಾರ್ವಜನಿಕ ಒವ್ವೇ ಕೆಲಸ ಕಾರ್ಯಗಳ ಆಯ್ತು ದುಂಬತ್ತ ಬತ್ತದು ಮಾತೆಟ್ಲ ಸೇವೆ ಸಲ್ಲಿಸಿನಾರು ಅವತ್ತಂದೆ ನೀಕು ದುಂಬಿ ಮಸ್ತ್ ಪ್ರಶಸ್ತಿನ ಪೂರ ಪಡೆಯಿನಾರು ಆರು ಹವ್ಯಾಸ ಯಕ್ಷಗಾನ ಕಲಾವಿದರಾದಿತ್ತದು ತಾಳಮದ್ದಲೆ ಅರ್ಥಧಾರಿ ನಾಟಕ ಕಲಾವಿದರು ಅಂಚನೆ ಕಾರ್ಯಕ್ರಮನು ನಿರೂಪಣೆ ಮಲ್ಪನ ಸಂಘಟನೆ ಮಲ್ಪನಾರು ಆಯ್ತು ಒಟ್ಟಿಗೆ ಮಸ್ತ್ ವರ್ಷಡು ಸಂಘ ಸಂಸ್ಥೆಡು ಮಾತ ಸೇವೆ ಸಲ್ಲಿಸದೇರು ಬೇರೆ ಕಿನ್ಯಾ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಳದ ಸಕ್ರಿಯ ಸದಸ್ಯರಾದಿತ್ತದು ಪ್ರಧಾನ ಕಾರ್ಯದರ್ಶಿಯಾದ ಯಕ್ಷಗಾನದ ಮಂಡಳಿ ಸರ್ವತೋಮುಖ ಆಯ್ತು ಅಭಿವೃದ್ಧಿಗೆ ಕೆಲಸ ಮಲ್ತನಾರು ಅಂಚನೆ ಹೊಸಕರೊಳದು ವರ್ಮ ವರ್ಷ ಹಿಡಿದು ಸೇವೆ ಸಲ್ಲಿಸುವುದು ಆಯ್ತು ಒಟ್ಟಿಗೆ ಬೇರೆ ರಂಜಾನ್ ದೀಪಾವಳಿ ಕ್ರಿಸ್ಮಸ್ ಅಂಚಿನ ಸೌಹಾರ್ದ ಒಕ್ಕೂಟದ ಮಾತ ನೆನ್ನಲ ನಮ್ಮೊಟ್ಟಿಗೂ ಮಾತಿರಲ್ಲ ಸೌಹಾರ್ದತೆಂಚಿನ ಕೊಣಪಂಚಿನ ಕೆಲಸ ಕಾರ್ಯವನ್ನು ಮಲ್ತೊಂದುಲ್ಲೇರಿ ಉಲ್ಲಾಲಡು ಸದ್ಭಾವನೆ ವೇದಿಕೆ ಪನ್ಪನ ಒಂಜಿ ಸಮಿತಿಡು ಸದಸ್ಯ ಆದಿತ್ತಿದ್ದು ಅಂಚನೆ ಮಾದಕ ವ್ಯಸನದ ವಿರುದ್ಧ ಜಾಗೃತಿ ಪುಟ್ಟ ಒಂದು ಅಂಚನೆ ಮಾತೆರೆಗಳ ಮತದಾನ ಮಲ್ಪನೆಲ್ಲ ಜಾಗೃತಿ ಮಲ್ತೊಂದುಲ್ಲೇರಿ ಕೊರೋನಾದ ಜಾಗೃತಿ ಅಂಚನೆ ಕೊರೋನಾಸುರ ಯಕ್ಷಗಾನ ಪನ್ಪನೊಂಜಿ ಕಾರ್ಯಕ್ರಮಲ್ಲ ಮೇರೆ ಪೆರ್ಮನ್ನೂಡದ ಸಂತ ಸೆಬಸ್ಟಿನ್ ಶಾಲೆ ಚರ್ಚಿದಲ್ಪ ಮಲ್ತಿದ್ದೀರಿ ಆಯ್ತಾ ಧರ್ಮ ಕೇಂದ್ರದ ಶತಮಾನೋತ್ಸವದ ಈ ಕಾರ್ಯಕ್ರಮಗಳು ಸೌಹಾರ್ದ ಸಂಗಮದ ಕೆಲವು ಕಾರ್ಯಕ್ರಮ ಮಲ್ತದ್ದು ಅಲ್ತ ಗೌರವಾರ್ಪಣೆಗಳ ಪಾತ್ರರಾಗ್ತೀರಿ ಬೇರೆ ಲಯನ್ಸ್ ಕ್ಲಬ್ ಚೋಟಮಂಗ್ಳೂರು ನೆತ್ತ 18 ವರ್ಷ ಹಿಡಿದು ಸೇವೆ ಸಲ್ಲಿಸೊಂದುಲ್ಲೇರಿ ಆಯ್ತು ಒಟ್ಟಿಗೆ ಧಾರ್ಮಿಕ ಮುಂದಾಳವಾದ ಮಾತ ಕೆಲಸ ಕಾರ್ಯಗಳ ಸಾರ್ವಜನಿಕರನ್ನು ಒಟ್ಟು ಸೇರಿಸದು ಸಮಾಜ ಸೇವೆ ಮಲ್ತೊಂದುಲ್ಲೇರಿ ಶ್ರೀಯುತ ಶೃಂಗೇರಿ ಶ್ರೀ ಶಾರದಾಂಬ ಪೀಠ ಕೋಟೆಗಾರು ನೆತ್ತ ಶಾಖೆದ ಜನಾಮೃತ ಮಂಗಳೂರು ತುಳುನಾಡ ರಕ್ಷಣೆ ವೇದಿಕೆ ಪನ್ಪನ ಮಸ್ತ್ ಸಂಘ ಸಂಸ್ಥೆಡೆ ಸೇವೆ ಸಲ್ಲಿಸದು ಇನಿ ನಂಬಟ್ಟುಗಳು ಉಳ್ಳೇರಿ ಶ್ರೀಯುತ ವಿದ್ಯಾಧರ ಶೆಟ್ಟಿ ಮೇರೆಗೆ ನಮ್ಮ ಮಾತ ಪಾವೂರದ 10 ಸಮಸ್ಯೆರು ಇನಿ ನಡಪಂಚಿನ ಈ ಕಟೀಲ್ ದಪ್ಪೆನ 5ನೇ ವರ್ಷದ ಸೇವೆದ ಪೊರ್ತುಗು ಅರಿನ ಅಭಿನಂದಿಸುವುದಿಲ್ಲ ಅರಿ ಪೊರ್ಲುಡು ಅಯ್ನು ಸ್ವೀಕಾರ ಮಲ್ಪಡುದು ವಿನಂತಿ ಮಲ್ತಂದು ನಮ್ಮ ಸಮಿತಿದ ಅಧ್ಯಕ್ಷರ ಶ್ರೀಯುತ ಚಂದ್ರಾಸ ಪೂಂಜೇರಿ ಅರೆಗೆ ಶಾಲು ಪಾಟೋಡೊಂದು ವಿನಂತಿ ಮಲ್ತಂದಲೆ ಮಾತೆರ್ಲ ತಾಟಿ ಪೊಟ್ಟದು ವಿದ್ಯಾಧರ ಶೆಟ್ಟಿಗೆ ಅಭಿನಂದಿಸೋಡು ಅರೆಗೆ ನಮ್ಮ ಸಮಿತಿದ ಅಧ್ಯಕ್ಷ ಚಂದ್ರಾಸ ಪೂಂಜೇರಿ ಶಾಲು ಪಾಡೊಂದುಲ್ಲೇರಿ ಅಂಚನೆ ಹಿರಿಯರಾಯನ ಶ್ರೀಯುತ ವಾಸುದೇವ ನಾಯಕೇರಿ ಮಾಲೆ ಪಾಡೋಡೊಂದು ವಿನಂತಿ ಮಲ್ತಂದಲ್ಲ ಆಯ್ತಾ ಒಟ್ಟಿಗೆ ನಮ್ಮ ರಾಜೇಂದ್ರಣ್ಣೆ ಗಾಡಿಗದ್ದೆ ಬೇರೆ ಅರೆಗೆ ಮೈಸೂರು ಪೇಟ ದೀವೋಡೊಂದು ವಿನಂತಿ ಮಲ್ತಂದಲ್ಲ ಶ್ರೀಯುತ ಲಕ್ಷ್ಮಣ್ ಸನಿಲ್ಲ ಗೋಪಾಲ್ ಶೆಟ್ಟರ್ಲ ಫಲಪುಷ್ಪನು ಅರೆಗೆ ಕೊರಡೊಂದು ವಿನಂತಿ ಮಲ್ತಂದಲ್ಲ ಆಯ್ತೊಟ್ಟಿಗೆ ಶ್ರೀಯುತ ಉಗ್ಗಪ್ಪ ಪೂಜಾರ್ಲ ಭಂಡಾರ ಮನೆ ಬೇರೆ ಅರೆಗೆ ಸ್ಮರಣಿಕೆಯನ್ನು ಕೊರದು ಅಭಿನಂದಿಸುವುದಿಲ್ಲ ಮಾತೆರ್ಲ ತಾಟಿ ಪಟ್ಟದು ಅರೆಗೆ ಅಭಿನಂದಿಸೋಡೊಂದು ವಿನಂತಿ ಮಲ್ತಂದಲ್ಲ ಮುಟ್ಟ ಆಟ ಉಂತಾದು ಈ ಕಾರ್ಯಕ್ರಮ ಮಲ್ತನಿಗೆ ನಿಖಿಲ ಮಾತೆರ್ಲ ಕ್ಷಮೆ ನಟ್ಟೊಂದು ಬರ್ಬಿ ವರ್ಷ ನಡಪಂಚಿನ ಈ ಸೇವೆಗೆ ನನಾತಿ ಹೆಚ್ಚಿನ
ಮಾತಿರಲ ಸಹಕಾರ ಮಲ್ತದು ಈ ಅಪ್ಪೆನ ಸೇವೆನ ನನಾತು ವರ್ಷ ಈ ಜಾಗೆಡ್ ಮಲ್ಪುಗ ಅಂದ ನಿಗಲ ಮಾತಿರಲ ವಿನಂತಿ ಮಲ್ತಂದು ಅವಕಾಶಕ್ಕಾಗ ವಂದಿಸ ಒಂದು ನನ್ನ ದುಂಬುಗು ಮಾತಿರಲ ಅಪ್ಪೆನ ಸೇವೆನು ಬಲ್ಪು ಮುಟ್ಟ ತೂದು ಬಲ್ಪುಗು ನಡಪಂಚಿನ ಪೂಜೆದ ಗಂಧ ಪ್ರಸಾದನು ಸ್ವೀಕಾರ ಮಲ್ತು ಪೋಡುಂದು ಸಮಿತಿಯ ವತಿಯದು ವಿನಂತಿ ಮಲ್ತಂದುಲೆ.